ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲರ್ ಮಾತೆರ ನಮಸ್ಕಾರ ಇನಿ ಮನ್ಪುಗ ತೇವದ ಬಿತ್ತಲ ಬೊಕ್ಕ ತಿಂಗಳ ಬರೆ ನೀನು ಮನ್ಪುನ ಮಿತನ್ ತುಕ ನೆಕ್ ಬೋಡ್ತೀನಿ ಇಂಗ್ರೀಡಿಯೆಂಟ್ಸ್ ಫಸ್ಟಿಗೆ ಇಂಚಪ್ಪುಡು ಚೋಲ್ದೆ ದಿನ ಕ್ಲೀನ್ ಮತ್ತು ಎರಡು ಮೂಜಿ ನೀರು ದೆಕ್ಕದು ನಮ್ಮ ಮನ್ಪುಡು ತೆದು ತಿಂಗಳ ಬರೆ ಅಂತೆ ಟೊಮೆಟೊ ಬೊಕ್ಕ ಅಂತೆ ನೀರುಳ್ಳಿ ಒಂಜಿ ಅರ್ಧ ಗಡಿ ತಾರೈ ಎಳ್ಳೆ ತಾರೈ ಗಡಿ ಬೊಕ್ಕ ಕೊತ್ತಂಬರಿ ದಾಸಿಮೆ ಒಂತೆಂತೆ ಜೀರಿಗೆ ಮೆತ್ತೆ ಬೊಕ್ಕ ಒಂಜಿ 15 ಮುಂಚಿ ಒಂತೆ ಅರಶಿನ ಬೊಕ್ಕ ಒಂಚೂರು ಪುಳಿ ಒಂತೆ ಬಣ್ಣ ಅದು ಕಿರ್ಮುಜಿಂದು ಬಿಡುದಲ್ಲ ಇನ್ನೇನು ಮಿಕ್ಸಿ ಪಾಡ್ದು ಗ್ರೈಂಡ್ ಮನ್ಪುಗ ಇತ್ತೆ ಈತ್ ನೈಸಂಡು ಇತ್ತೆ ತಿಂಗಳವರೆ ಬೇಯರ್ದೈತಲ್ಲ ಇತ್ತೆ ಪಾಡ್ಗ ತೇವದ ಕಣ್ಣೇನು ಅವು ಬೊದುಲೆಲ್ಲ ಪಾಡ್ಲ ಮಲ್ಲ ಹಾಕೊಂಡು ತಿಂಗಳವರೆ ಇತ್ತೆ ಟೊಮೆಟೊ ನೀರುಳ್ಳಿ ಇಕ್ಕೆ ಪಾಡ್ಗ ಪಾಡ್ದ ನಂಜಿ 10 ನಿಮಿಷ ವಿಸಿಲ್ಡು ಬೇಯರ್ದಿಕ್ಕ ಇತ್ತೆ ರುಚಿಗೆ ತಕ್ಕ ಉಪ್ಪುಲ ಪಾಡ್ಗ ಬೇಯರ್ದಿನಾಗ ಇತ್ತೆ ಮುಚ್ಚಳ ಮುಚ್ಚಿದ್ದು 10 ನಿಮಿಷ ಬೇಯರ್ದಿಕ್ಕ ನಾನು ಕುಕ್ಕರ್ ಬೇಂಜಿ ಮನೆಗೆ ಶಿಫ್ಟ್ ಮಾಡ್ತೀವಿ ಬೇತೆ ಪಾತ್ರೆಗೆ ಒಂದು ತಿಂಗಳವರೆ ಒಂಥರ ಬೊದಲು ನಮಗೆ ನೀರು ಪಾತ್ರೆ ನಾನು ಬೊದಲು ಪಾಡ್ವಿ ಅಲ್ಲಿಗೆ ಕುಕ್ಕರ್ ಬೇರೆ ಬನ್ನಿ ಮಿಕ್ಸ್ ಅನ್ಪಗ ಮಸ್ತ್ ಗ್ರೇವಿ ಹಾಕೊಂಡು ಯಾಕಂದ್ರೆ ನಮ್ಮ ರುಚಿಗೆ ತಕ್ಕ ಉಪ್ಪು ಪಾಡ್ದ ಐತೆ ಬೋಂಡ ಪಾಡಲಿ ನಂಗೆ ಕೊದ್ದಿಯಲ್ಲ 5 ನಿಮಿಷ ಮುಚ್ಚಿದ್ದು ಬಾಯಿ ಮುಚ್ಚಿದ 5 ನಿಮಿಷ ಕೊದ್ದಿಯಲ್ಲ ಬನ್ಸಿತ್ತೆ ಕೊದ್ದಿನದಕ್ಕ ಕೊದ್ದಿನೊಂದಿತ್ತೆ ಗ್ಯಾಸ್ ಆಫ್ ಮಾಡ್ತೀವಿ ಓಕೆ ಫ್ರೆಂಡ್ಸ್ ಈ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಾಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದೊಂದು ಎಡ್ಡೆ ರೆಸಿಪಿ ತೊಟ್ಟಿ ಬರ್ಪೆ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್ ಲತಾ ಮೆತ್ತಿ ಸರಿ ಬೇಯ್ಪವಳು